ನಮಸ್ಕಾರ ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗಳ ನಮ್ಮ ಉಡಲ್ದಿಂಜಿನ ಸೊನ್ಮಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಎಂತ ಅಟ್ಟೆಲ್ ಜಂಜಿದ ಗಸಿ ನಿಕ್ಲೆಗೆ ಜಂಜಿ ಇಷ್ಟ ಉಪ್ಪುನಾಡ ಕಮೆಂಟ್ಸ್ ನಮಕ್ ತೆರಿಪಾಲೆ ಒಂದು ರಪಕ್ಕ ಕೈದಾಪಿನ ವಿಡಿಯೋ ಚೂರ್ಲಾ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟೆಲ್ ಸುರ್ಮಲ್ಪಗ ಮಸಾಲೆ ಪುಡಿ ಮಲ್ಪೊಡ್ದುಂಬು ಪೊತ್ಪೊಂಗ ಐಕ್ ಬೊಡಾದ ಇಂಚಿನೊಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತೆ ಬೆಚ್ಚ ಮುಟ್ಟನಾಗ ಬ್ಯಾಡ್ಗೆ ಮಿಂಚಿ ಪಾಡ್ಲೆ ಒಂತೆ ಪೊರ್ತು ಲಾಯ್ಕ್ ಪೊತ್ಪುಲೆ ಇತ್ತೆ ಒರಿದ ಮಸಾಲೆ ಪಾಡ್ಗ ಮೆತ್ತೆ ಪಾಡ್ದು ಪೊತ್ಪುಲೆ ನಿಕ್ಲೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಕೊರ್ರೆ ಖಂಡಿತ ಮರಪಡೆ ಸಾಸೆಮಿ ಎಡ್ಡೆ ಮುಂಚಿ ಕೊತ್ತಂಬರಿ ಕಡೆಕ್ ಬೀರ್ದರಿ ಪಾಡ್ದು ಪೊತ್ಪುಲೆ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆ ಲಾಯ್ ಘಮ ಘಮ ಬನ್ನಾಗ ಬಣಲೆನ್ ಜಾವಾದ ಚಪ್ಪೆರ್ ಬಿಡ್ಲೆ ಮಸಾಲೆ ಕಡೆಯವರೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ದೆ ತೊನ್ಲೆ ಐಟ್ ಸುರುಟ್ಟು ತಾರೆದ ಪೂದೆ ತೊನ್ಲೆ ಒಟ್ರಾಸಿ ಮುರಿದಿತ್ತಿನ ಚಿತ್ತಿನ ನೀರುಳ್ಳಿ ಬಕ್ಕ ಬೆಳ್ಳುಳ್ಳಿದೆ ತೊನ್ಲೆ ಪುಣಿಕೆದ ಪುಲಿ ನಮ್ಮ ಏತ್ ಗಲಸೊಂದುಲ್ಲ ಪಂಡದ ತೂದು ಅಂದಾಜಿ ಮಲ್ತೊನ್ಲೆ ಬಕ್ಕ ತುಂಡು ಮಲ್ತು ಪಾಡೊಂಡಾಡ ಕಡೆವೇರೆಗೆ ಅನುಕೂಲ ಆಪುಂಡು ಮಂಜಲ್ಲ ಇತ್ತೇನೆ ಪಾಡ್ಲೆ ಬಕ್ಕ ಒಂತೆ ತುಮ್ ಪೊತ್ತು ದಿತ್ತಿನ ಚಿತ್ತಿನ ಮಸಾಲೆ ಉಂಡತೆ ಅವಿನ ಪಾಡ್ಲೆ ಕಡೆಯವರೆ ಬೋಡುಪುನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಅರೆದಿನವಿನ ಇಂಚಿನೊಂಜಿ ಮಣ್ಣ ಬಿಸಿಲಿಡಿದೆ ತೊನ್ಲೆ ಇತ್ತೆ ತೂ ಚಾಲ್ ಮಲ್ಪುನಿ ಬೊಡ್ಜೆ ಉಪ್ಪು ರುಚಿಗೆ ತಕ್ಕ ಬೆರ್ಕದ ಅರೆದಿನ ಬ್ಲೆಂಡರ್ ಜಾರಡೆ ನೀರು ತುರತ್ ಮಲ್ಪ್ಲೆ ಇತ್ತೆ ತೂ ಚಾಲ್ ಮಲ್ತದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಮೀಂದಲ ಕತ್ತು ಜಂಜಿಡೆ ಓಡುಪ್ಪುನ ಹಿಡ್ದವರ ಬೇರೆ ಜಾಸ್ತಿ ಪೊರ್ತು ಪೋಡು ಆಯ್ಕೆ ಜಂಜಿನ ಇತ್ತನೆ ಪಾಡ್ಲೆ ಅರೆಪು ಕೊದ್ದಿರೆ ಸುರು ಆವಡ್ದುಂಬೆ ಜಿಂಜಿ ಲಾಯ್ಕ್ ಬೀಡಾಂಡ ಅರೆಪ್ಪುಡು ಮುರ್ಕುದು ಪುಡ ಆಪುಂಡು ಅರೆಪ್ಪು ದಪ್ಪ ದಪ್ಪ ಪಂಡದ ಏನಿನಲ್ಪ ಒಂತೆ ನೀರು ಜಾಸ್ತಿ ಮೈಪೊಲಿ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ತದ ಕೊದಿಯರದಿಲೆ ಹದ ತೊಟ್ಟು ಸುಮಾರು 17-15 ನಿಮಿಷ ಆಯ್ ಬಕ್ಕ ಅರೆಪ್ಪು ಕೊದ್ದಿರೆ ಶುರುವಾತಂಡು ಈ ಪೊರ್ತುಡು ಜಂಜಿಲ ಬೇಯ್ತಪ್ಪುಂಡು ತುಲೆ ಬೇಯ್ತಿನ ಜಂಜಿ ಏತ್ ಶೋಕು ತೋಜುಣು ಪಂಡದ ನಿಕ್ಲೆ ಜಂಜಿ ಇಷ್ಟ ಎತ್ತಿನಲ್ಪ ಕಮೆಂಟ್ಸ್ ತೆರಿಪಾಲೆ ಜಂಜಿ ಬೇಯ್ತಿ ಬಕ್ಕ ಜಾಸ್ತಿ ಕೊತ್ಪಾವನೆ ಬೊಡ್ಚಿ ಸ್ಟವ್ ಬದ್ ಮಲ್ಪ್ಲೆ ಹೇ ಜಂಜಿದ ಗಸಿ ತಯಾರಾತಂಡ ಏ ರೆಸಿಪಿ ನಿಕ್ಲೆ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಏನ್ ಚಾತನ ಪಂಡದ ಎಂಚಿನ ಕುಡಲಾತ್ ಮೀಂದ ಅಟ್ಟಿಲ್ ತುಳು ಬಾಸೆಡೆತು ಓಡಾಂಡ ಕೌಂಟ್ ಆ್ಯಂಡ್ ಕುಕ್ ಪುದಡಿತ್ತಿನ ಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜನ್ನು ಫಾಲೋ ಮಲ್ಪ್ಲೆ ಸೊಲ್ಮಲ ಚಾವ್ ಕುಡ್ಬಾಯ್